ಅವೇ 2 months ಎಂಚ ಪೋಣುಂದು ಗೊತ್ತಿಜಿ ಅವು ಅಜ್ಜಿ ಇಲ್ಲ ಅಜ್ಜನಿಲ್ಲ ಅಂದ್ಯಾಂಡ್ ಸೊ ಇತ್ತೆ ನಮ್ಮ ಯೂನಿಫಾರ್ಮ್ ರೇಣಿ ಚಪ್ಪಲ್ ಪೂರ ಕನಾಯರ ಪಿದಡ್ದ ಅಮ್ಮ ಇತ್ತಲ್ಪ ಕಾತೊಂದುಲ್ಲೆ ಬಲೆ ನಮ್ಮ ಪೋಯಿ ಬಲೆ ನಮ್ಮಲ ಪೋಯಿ ಬಲೆ ಪೋಯಿ ಪೋಯಿ ಎಂಕಲ್ ಗಾಡಿನ ಬಸ್ ಸ್ಟಾಪ್ ದೀದು ಬೊಕಾಲ್ ಪರ್ದು ಬಸ್ಟ್ ಪೋಯ ಬಸ್ ಒಂಜಿ ತಿಕ್ಕುಂಡು ಬೇಗ ಅಂಚ ಬಸ್ಟ್ ಪೋಂಡುಲ್ಲ ಮಕ್ಳಿಗೆ ಯೋಗದ ಪೀತಿದ ಡ್ರೆಸ್ ಮತ್ತು ಬೋರ್ಡ್ ಪಂಡಿರ ಅಂಚ ಅವು ಡ್ರೆಸ್ ತೆತ್ತೊಂದು ಶೂಸ್ ಸ್ಟೇಷನರಿ ಮತ್ತು ಅಲ್ಪನೆ ತಿಕ್ಕಂಡು ಪೂರ ಅಲ್ಪ ತೆತ್ತೊಂದು ಎಂಕ್ಲು ಬಿದ್ದಾಡ್ ನಿಮಗ ಇತ್ತೆ ಗಂಟೆ ಒಂದು ಬಾಂಡ್ ನಮ್ಮ ಇತ್ತೆ ಇಲ್ಲ ರೀಚ್ ಆಯ್ನಿ ಸಾರಿ ಪರ್ಚೇಸಿಂಗ್ ದ ವಿಡಿಯೋ ಮನ್ಪರ ಆಯ್ಜಿ ಮೊಬೈಲ್ ಸ್ವಿಚ್ ಆಫ್ ಆಂಡ್ ಮಗನೊಟ್ಟಿಗೆ ಶಾಪಿಂಗ್ ಹೋದು ಎಂಕ್ಲ ಸಾಕಾಂಡ್ ತೂಲೆಗೆಲೆ ಶಾಪಿಂಗ್ ಅವಸ್ಥೆ ಈತ ಮಂತೀನಿ ಖಾಲಿ ಶಾಪಿಂಗ್ ಆಂಡ 5 ಗಂಟೆ ಪೋತಿನಕಲು ಈತ ವರ್ಮ ಅಂಟೆಗೆ ಇಲ್ಲಾಗ ರೀಚ್ ಆಯ ಅವು ಕೊಡೆ ಬುರ್ಚಮ್ಮ ಒಂದು ಕೊಡೆ ಬುರ್ಚಿ ಅವು ಶೂ ಬುರ್ಚಿ ಈ ಶೂ ಬುರ್ಚಿ ಬಂದು ಫೈನಲಿ ಈತ ಮಾತ ಶಾಪಿಂಗ್ ಆಂಡ್ ಎಂಕಲ್ನ ಅಂಚಾದು ಎಂಕ್ಲೆಗೆ ಸಾಕಾದು ಪೋಂಡು ಜೊತೆ ಎಲ್ಲ ಶಾಲೆ ಉಂಡು ಬೇಗ ಜಪ್ಪುಡು ಬೇಗ ಬೇಗ ಆಯ್ಜ ನಿನ್ನ ಮೊಲೆಗೆ ಸ್ಕೂಲಿಗೆ ಪೋನ ತುಲೆಗೆ ಮನ್ನ ರಫ್ ಬುಕ್ಕಿಗೆ ಡೆಕೋರೇಷನ್ ಒಂದುಂಡು ಪೋಯ್ದೆ ಬೇಗ ಎಲ್ಲ ಸ್ಕೂಲ್ ರಿಓಪನ್ ದ ಲಾಗ್ ತಿಕ್ಕಗ ಬಾಯ್